ಓಂ ಶಾಂತಿ. ಮುರುಳಿದ ದಿನಾಂಕವಾದುಂಡು 17/24 ಬೊಳ್ಪುದ ಮುರುಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕ್ಲೆ ನೆನಪು ಬೊಕ್ಕ ವಿದ್ಯೆಡ್ದೆ ಡಬಲ್ ಕಿರೀಟ ತಿಕ್ಕೊಂಡು ಐನೆಡ್ದವರ ಗುರಿ ಉದ್ದೇಶನು ಎದುರುಡು ಒಂದು ದೈವಿ ಗುಣನು ಧಾರಣೆ ಮಲ್ಪಲೆ. ಪ್ರಶ್ನೆ: ವಿಶ್ವ ರಚಯಿತ ಬಾಬಾ ನಿಕುಲು ಜೋಕ್ಲಿಗೆ ವಾ ಸೇವೆ ಮಲ್ಪೇರು. ಉತ್ತರ: ಒಂಜಿ ಜೋಕ್ಲಿಗೆ ಬೇಹದ್ದದ ಆಸ್ತಿನು ಕೊರ್ದು ಸುಖಿಯಾದ ಮಲ್ಪನವು ಇಂದು ಸೇವೆಯಾದುಂಡು. ಬಾಬನ ಅಂಚ ನಿಷ್ಕಾಮ ಸೇವೆನು ಏರ್ಲ ಮಲ್ಪೆರ ಸಾಧ್ಯಜ್ಜಿ. ರಡ್ಡು ಬೇಹದ್ದದ ಬಾಬಾ ಬಾಡಿಗೆದ ಸಿಂಹಾಸನನು ದೇತೊಂದು ನಿಕ್ಲಿನ ವಿಶ್ವದ ಸಿಂಹಾಸನಾಧೀಶಾದ ಮಲ್ತು ಬಿಡ್ಪೇರು. ಸ್ವಯಂ ಮಯೂರ ಸಿಂಹಾಸನದ ಮಿತ್ತು ಕುಲ್ಲುಜೆರು. ಅಂಡ ಜೋಕ್ಲೇನು ಮಯೂರ ಸಿಂಹಾಸನದ ಮಿತ್ತು ಕುಲ್ಲವೆರು. ಬಾಬನ ಜಡ ಮಂದಿರನು ಕಟ್ಟುವೆರು. ಅಂಡ ಐಟ್ ಅಕ್ಲಿಗೆ ರುಚಿದಾದ ಬರ್ಪುಂಡು. ಸ್ವರ್ಗದ ರಾಜ್ಯ ಭಾಗ್ಯನು ಪಡೆಪುನ ಜೋಕ್ಲಿಗೆ ಮಜಾ ಬರ್ಪುಂಡು. ಓಂ ಶಾಂತಿ. ಮಧುರಾತಿ ಮಧುರ ಆತ್ಮಿಕ ಜೋಕ್ಲಿಗೆ ಬಾಬಾ ತೀರಿಪುವೆರು. ನಿಕ್ಲಿನ ಆತ್ಮ ಪಂದು ತೇರಿದು ಬಾಬನು ನೆನಪು ಮಲ್ಪಲೆ. ಓಂ ಶಾಂತಿದ ಅರ್ಥನಂತೂ ಬಾಬಾ ತೀರಿಪದೇರು. ಓಂ ಶಾಂತಿನು ಬಾಬಲಾ ಪನ್ಪೇರು ಬೊಕ್ಕ ಜೋಕುಲ್ಲಾ ಪನ್ಪೇರು. ದೇಪಂಡ ಆತ್ಮದ ಸ್ವಧರ್ಮ ಶಾಂತಿಯಾದುಂಡು. ನಿಗ್ಲಿತ್ತೆ ತೆರಿಯೊಂದರು ಎಂಕ್ಲು ಶಾಂತಿ ಧಾಮೊಡ್ದು ಬರ್ಪ. ಸುರುಸುರುಕು ಸುಖ ಧಾಮೊಡು 5 ಬೊಕ್ಕ 84 ಜನ್ಮನು ದೆತೊಂದು ದುಃಖ ಧಾಮೊಡು ಬರ್ಪ. ಇಂದು ಅಂತೂ ನೆನಪುಂಡತ್ತೆ ಜೋಕ್ಲು 84 ಜನ್ಮನು ದೆತೊಂದು ಜೀವಾತ್ಮ ಆದುಲ್ಲಿರು. ಬಾಬಾ ಜೀವಾತ್ಮ ಆದುಪ್ಪುಜೇರು ತೆರಿಪೇರು. ಯಾನ್ ತತ್ಕಾಲಗಾದ ಮೊಕಲ್ನ ಪಂಡ ಬೇರ್ನ ಶರೀರನು ಆಧಾರ ದೆತೊನು ಇಜ್ಜಿ ಪಂಡಿತ್ತಂಡ ಎಂಚ ಓದುನು. ಜೋಕ್ಲೆಗೆ ಪದೇ ಪದೇ ಎಂಚ ತಿರಿಪವೇರು. ಮನ್ಮನಾಭವ ತಮ್ಮ ರಾಜಧಾನಿನು ನೆನಪು ಮಲ್ಪಲೆ. ಇಂದೆಕ್ ಸೆಕೆಂಡ್ ವಿಶ್ವದ ರಾಜ್ಯ ಭಾಗ್ಯ ಪಂದು ಪನೋಡಾಪುಂಡು. ಬೇಹದ್ದದ ಬಾಬಾದುಲ್ಲಿರತ್ತೆ. ಆಯ್ನರ್ದವರ ಅವಶ್ಯವಾದ ಬೇಹದ್ದದ ಆಸ್ತಿ ಬೊಕ್ಕ ಬೇಹದ್ದದ ಖುಷಿನು ಕೊರ್ಪೇರು. ಬಾಬಾ ಮಸ್ತ್ ಸಹಜವಾಯಿನ ಮಾರ್ಗುನು ತೆರಿಪವೇರು. ಜೋಕ್ಲೆ ಇತ್ತೆ ಈ ದುಃಖ ಧಾಮನು ಬುದ್ಧಿರ್ದು ದೆತ್ತು ಪಾಡ್ಲೆ. ವಾ ಹೊಸ ಪ್ರಪಂಚ ಸ್ವರ್ಗುನು ಸ್ಥಾಪನೆ ಮಲ್ತೊಂದುಲ್ಲೇನ ಆಯ್ತ ಮಾಲಿಕಾಯರೆ ಏನನ್ನು ನೆನಪು ಮಲ್ಪಲೆ. ಐನಡ್ದವರ ನಿಖಲ್ನ ಪಾಪಲು ತುಂಡಾಪುಂಡು. ನಿಖಲು ಕೂಡ ಸತೋ ಪ್ರಧಾನ ಆದು ಬುಟ್ಪರ. ಇಂದೆಕ್ ಸಹಜ ನೆನಪು ಪಂದು ಪನೋಡಾಪುಂಡು. ಎಂಚ ಜೋಕುಲು ಲೌಕಿಕ ಬಾಬನೆಯ ತೊಂಜಿ ಸಹಜವಾದ ನೆನಪು ಮಲ್ಪೇರು. ಅಂಚನೆ ನಿಖಲು ಜೋಕುಲು ಬೇಹದ್ದದ ಬಾಬನು ನೆನಪು ಮಲ್ಪೊಡು. ದೇಪಂಡ ಬಾಬನೆ ದುಃಖೊರ್ದು ಬುಡ್ಪದು ಸುಖ ಧಾಮೊಡು ಲೆತೊಂದು ಪೋಪೇರು. ಅಲ್ಪ ದುಃಖದ ಪುದರು ಗುರುತುಲ ಉಪ್ಪುಜಿ ಮಸ್ತ್ ಸಹಜ ಪಾತೆರುನು ತೆರಿಪವೇರು. ತಮ್ಮ ಶಾಂತಿ ಧಾಮನು ನೆನಪು ಮಲ್ಪಲೆ. ಓವು ಬಾಬನ ಇಲ್ಲುಂಡೋ ಅವು ನಿಖಲ್ನ ಇಲ್ಲಾದುಂಡು. ಬೊಕ್ಕ ಹೊಸ ಪ್ರಪಂಚನು ನೆನಪು ಮಲ್ಪಲೆ. ಅವು ನಿಖಲ್ನ ರಾಜಧಾನಿ ಆದುಂಡು. ಬಾಬಾ ನಿಖಲು ಜೋಕುಲ್ನ ತೊಂಜಿ ನಿಷ್ಕಾಮ ಸೇವೆನು ಮಲ್ಪೇರು. ನಿಖಲು ಜೋಕುಲೆನು ಸುಖಿಯಾದು ಮಲ್ಪಲೆ. ಮಲ್ತದು ಕುಡ ವಾನಪ್ರಸ್ಥ ಪರಮಧಾಮಡು ಪೋದು ಕುಲ್ಲುವೆರು. ನಿಖುಲ ಸಹ ಪರಮಧಾಮದ ನಿವಾಸಿಯಾದುಲ್ಲರು. ಐಕೆ ನಿರ್ವಾಣಧಾಮ ವಾನಪ್ರಸ್ಥ ಪಂದಲ ಪನೋಡಾಪುಂಡು. ಬಾಬಾ ಜೋಕುಲ್ನ ಸೇವೆ ಮಲ್ಪೆರೆ ಪಂಡ ಆಸ್ತಿನು ಕೊರ್ರೆ ಬರ್ಪೇರು. ಈ ಬ್ರಹ್ಮಲ ಸಹ ಬಾಬರ್ದು ಆಸ್ತಿನು ಪಡೆಪೇರು. ಶಿವಬಾಬಾ ಅಂತೂ ಸರ್ವಶ್ರೇಷ್ಠ ಭಗವಂತ ಆದುಲ್ಲಿರು. ಶಿವನ ಮಂದಿರಲ ಉಂಡು. ಅರೆಗ್ ಏರ್ಲ ಅಪ್ಪ ಅತ್ತಂಡ ಶಿಕ್ಷಕರಿಜ್ಜೇರು. ಆರ್ನ ಕೈತಲು ಇಡೀ ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯದ ಜ್ಞಾನ ಉಂಡು. ಆಯ್ನದವರ ಅವು ಓಲ್ಪೊಡ್ದು ಬತ್ತಂಡು. ಹೂವೇ ವೇದ ಶಾಸ್ತ್ರನು ಓದುದೇರೆ ಇಜ್ಜಿ. ಬಾಬಾ ಅಂತೂ ಜ್ಞಾನ ಸಾಗರ ಸುಖ ಶಾಂತಿದ ಸಾಗರ ಆದುಲ್ಲಿರು. ಬಾಬನ ಮಹಿಮೆ ಅಂಚನೆ ದೈವಿ ಗುಣತ್ತಿನ ಮನುಷ್ಯರ್ನ ಮಹಿಮೆದ ವ್ಯತ್ಯಾಸ ಉಂಡು. ನಿಖಲು ದೈವಿ ಗುಣಕುಲೆನ್ ಧಾರಣೆ ಮಲ್ತದು ಈ ದೇವತೆ ಆವಂದುಲ್ಲರು. ಸುರುಕು ಅಸುರಿ ಗುಣಕುಲಿತ್ತನು ಅಸುರೇರದು ದೇವತೆಯಾದ ಮಲ್ಪನವು ಬಾಬನ ಕರ್ತವ್ಯನೇ ಆದುಂಡು. ಗುರಿ ಉದ್ದೇಶ ನಿಖಲ್ನ ಎದುರುಡುಂಡು. ಆಯ್ನೆರ್ದವರ ಅವಶ್ಯವಾದ ಇಂಚಿನ ಶ್ರೇಷ್ಠ ಕರ್ಮನು ಮಲ್ತದುಪ್ಪೇರು. ಕರ್ಮ ಅಕರ್ಮ ವಿಕರ್ಮದ ಗತಿ ಅತ್ತಂಡ ಪ್ರತಿಯೊಂಜಿ ಪಾತೆರನು ತೆರಿಪವನೆಟ್ಟು 1 ಸೆಕೆಂಡ್ ಬತ್ತುಂಡು. ಬಾಬಾ ತೆರಿಪವರು ಮಧುರಾತಿ ಮಧುರ ಜೋಕ್ಲಿಗೆ ಪಾತ್ರನ ಅಭಿನಯ ಮಲ್ಪೊಡಾಪುಂಡು. ಇನ್ನು ನಿಖಲಿಗೆ ಅನಾದಿ ಅವಿನಾಶಿ ಪಾತ್ರ ತಿಕ್ಕದುಂಡು. ನಿಖಲು ಏತು ಸರಿ ಸುಖ ದುಃಖದ ಗೊಬ್ಬುಡು ಬೈದರು. ಏತೊಂಜಿ ಸರಿ ನಿಖಲು ವಿಶ್ವದ ಮಾಲೀಕ ಆತ್ತರು. ಬಾಬಾ ಏತು ಶ್ರೇಷ್ಠ ಆದ ಮಲ್ಪೇರು. ಸುಪ್ರೀಂ ಸೋಲು ಪಂಡ ಪರಮಾತ್ಮಲ ಸಹ ಈತು ಸೂಕ್ಷ್ಮವಾದುಲ್ಲಿರು. ಆ ಬಾಬಲ ಜ್ಞಾನದ ಸಾಗರ ಆದುಲ್ಲಿರು. ಆಯ್ನೆರ್ದವರ ಆತ್ಮಲೇನು ತಮ್ಮ ಸಮಾನ ಆದು ಮಲ್ಪೇರು. ನಿಖಲು ಪ್ರೇಮದ ಸಾಗರ ಸುಖದ ಸಾಗರ ಆದುಲ್ಲರು. ದೇವತೆಲೆಡೆ ಪರಸ್ಪರ ಏತೊಂಜಿ ಪ್ರೀತಿ ಇಪ್ಪುಂಡು. ಏಪಲ ಲಡೈ ಮಲ್ಪುಜೇರು. ಐನೆರ್ದವರ ಬಾಬಾ ಬತ್ತದ ನಿಖಲೇನು ತನ್ನ ಸಮಾನ ಆದ ಮಲ್ಪೇರು. ಬೊಕ್ಕ ಏರ್ಲ ಇಂಚ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ನಾಟಕ ಸ್ಥೂಲ ವತನೊಡು ನಡಪುಂಡು. ಆದಿ ಸನಾತನ ದೇವಿ ದೇವತಾ ಧರ್ಮ 5 ಬೊಕ್ಕ ಇಸ್ಲಾಮಿ ಬೌದ್ಧ ಇಂಚಿನಕಲು ನಂಬರ್ 1 ಆದ ಈ ನಾಟಕ
ಮಂಟಪಡು ಬರರೆ ಶುರು ಮಲ್ಪೇರು. 84 ಜನ್ಮನು ನಿಕುಲು ದೇತೊಂದರು. ಆತ್ಮ ಬೊಕ್ಕ ಪರಮಾತ್ಮ ಮಸ್ತ್ ಕಾಲ ಕಳೆದು ಪೋತೇರು. ಪನ್ಪುನ ಗಾಯನಲ ಉಂಡು. ಮಧುರಾತಿ ಮಧುರ ಜೋಕ್ಲೆ ಸುರುಸುರುಕು ವಿಶ್ವಡು ಪಾತ್ರನ ಅಭಿನಯ ಮಲ್ಪೆರ ನಿಕುಲು ಬೈದರು ಬಂದು ಬಾಬಾ ತೀರಿಪವೇರು. ಯಾನು ಒಂತೆ ಸಮಯಗಾದ ಬ್ರಹ್ಮನ ಶರೀರ ಪ್ರವೇಶ ಮಲ್ಪೆ. ಇಂದು ಪರತ್ ಚಪ್ಪಲಿಯಾದೊಂದು ಪುರುಷರಿಗೆ ಒರಿ ಸ್ತ್ರೀ ಸೈತದು ಕೊಯಲು ಪಂಡಿತ್ತಂಡ ಪರತ್ ಚಪ್ಪಲಿ ಪೋಂಡು ಪಂದು ಬೊಕ್ಕೊರಿಯನು ಮದುಮೆ ಮಲ್ತೊನುವೆರು. ಮೊಕುಲ್ನಲ ಸಹ ಪರತ್ ಶರೀರವಾದೊಂದು ಪಂಡ ಬ್ರಹ್ಮನಲ 84 ಜನ್ಮದ ಚಕ್ರನು ತಿರುಗುದು ಬೈದೇರು. ತತತ್ವಂ ಯಾನು ಬತ್ತುದಿ ರಥದ ಆಧಾರನು ದೇತೊನುವೆ. ಪಾವನ ಪ್ರಪಂಚಡು ಏಪಲ ಯಾನು ಬರ್ಪುಜಿ. ನಿಕುಲು ಪತಿತ ಆದುಲ್ಲರ ಐನಿರದವರ ಏನನ್ನು ಬತ್ತದು ಪಾವನ ಮಲ್ಪಲೆ ಪಂದುಲೆ ಇದರು. ಕಡೆಕ್ಲ ನಿಕುಲ್ನ ನೆನಪು ಫಲದಾಯಕವಾದುಂಡತ್ತೆ. ಏಪ ಪರತು ಪ್ರಪಂಚ ಸಮಾಪ್ತಿಯಾಪನ ಸಮಯ ಬರ್ಪುಂಡು ಆಪಗೆ ಯಾನು ಬರ್ಪೆ. ಬ್ರಹ್ಮನ ಮೂಲಕ ಸ್ಥಾಪನೆ ಬ್ರಹ್ಮನ ಮೂಲಕ ಪಂಡ ಬ್ರಾಹ್ಮಣರ್ನ ಮೂಲಕ ಸುರುಕು ಶಿಕೆಗೆ ಸಮಾನ ಬ್ರಾಹ್ಮಣರು ದೇವತಾ ಕ್ಷತ್ರಿಯ ಇಂದು ಬಾಜೋಲಿ ಗೊಬ್ಬುವಾದುಂಡು. ಚಕ್ರದಾಟ ಪಂಡ ಗೊಬ್ಬುವಾದುಂಡು ಚಕ್ರದ ಗೊಬ್ಬುವಾದುಂಡು. ಇತ್ತೆ ದೇಹಾಭಿಮಾನವನ್ನು ಬುರ್ದು ದೇಹಿ ಅಭಿಮಾನಿ ಅದು ಪೊಡಾಪುಂಡು. ನಿಕ್ಲು 84 ಜನ್ಮನು ಪಡೆತಾರೆ. ಯಾನು ಒಂಜೇ ಬಾರಿ ಕೇವಲ ಬೆರ್ನ ಶರೀರವನ್ನು ಬಾಡಿಗೆ ಅದು ದೆತ್ತೊನುವೆ. ಯಾನಿ ಇಲ್ಲಲ್ದ ಮಾಲಿಕತ್ತು ಇಂದೇನಂತೂ ಯಾನು ಬುರುಡಾಪುಂಡು. ಇಂದೇಕಿ ಯಾನು ಬಾಡಿಗೆ ಕೊರಡಾಪುಂಡು ಬಾಬಾ ಸಹ ಪನ್ಪೇರು. ಯಾನು ಬಾಡಿಗೆನು ಕೊರ್ಪೆ ಬೇಹದ್ದದ ಬಾಬತ್ತೆ ಎಂಚಿನ ಆಂಡಲ ಬಾಡಿಗೆ ಕೊರ್ಪೆರತ್ತೆ. ಈ ಸಿಂಹಾಸನ ನಿಕ್ಲಿಗೆ ತಿಳುವಳಿಕೆ ಕೊರ್ರೆ ದೇತೊನ್ನುವೆ. ಈ ರೀತಿ ತಿಳುವಳಿಕೆ ಕೊರ್ಪೆ ಐನಡ್ದವರ ನಿಕುಲು ಸಿಂಹಾಸನಾಧೀಶ ಅದು ಬುಡ್ಪರು. ಯಾನು ಸಿಂಹಾಸನಾಧಿಕಾರಿ ಆಪುಜಿ ಪಂಡು ಸ್ವಯಂ ಬಾಬನೆ ಪನ್ಪೇರು. ಸಿಂಹಾಸನಾಧಿಕಾರಿಲು ಬಂದ ಮಯೂರ ಸಿಂಹಾಸನದ ಮಿತ್ತು ಕುಲ್ಲವೆರು. ಶಿವಬಾಬನ ನೆನಪುಡೆ ಸೋಮನಾಥ ಮಂದಿರನು ಮಲ್ಪೇರು. ಇಂದೆರ್ದು ಎಂಕ್ ದಾಲ ರುಚಿ ಬರ್ಪುಂಡು. ಜಡ ಪ್ರತಿಮೆನು ಮಲ್ಪೇರು ಮಲ್ತುದೀಪೇರು. ಖುಷಿ ಅಂತೂ ನಿಕುಲು ಜೋಗ್ಲೆಗೆ ಸೊರ್ಗೊಡು ಉಪ್ಪುಂಡು. ಯಾನು ಸೊರ್ಗೊಡು ಬರ್ಪುನನೆ ಇಜ್ಜಿ ಪಂಡು ಬಾಬಾ ಪನ್ಪೇರು. ಭಕ್ತಿ ಮಾರ್ಗ ಏಪ ಸುರು ಆಪುಂಡು. ಅಪಗ ಈ ಮಂದಿರ ಇಂಚಿನೇನು ಕಟ್ಟುವೆರು. ಏತೊಂಚಿ ಖರ್ಚು ಮಲ್ಪೇರು. ಆಂಡಲ ಸಹ ಐನು ಕಲ್ವೇರು ಲೂಟಿ ಮಲ್ತದು ದೇತೊಂದು ಪೋಪೇರು. ರಾವಣ ರಾಜ್ಯಡು ನಿಕಲ್ನ ಕಾಸು ಅಧಿಕಾರ ಮಾತಲ ಸಮಾಪ್ತಿಯಾದ ಬುಡ್ಪುಂಡು. ಇತ್ತೆ ಆ ಮಯೂರ ಸಿಂಹಾಸನ ಉಂಡೆ ಬಾಬಾ ತೀರಿಪವೇರು. ವಾ ಎನ್ನ ಮಂದಿರವನ್ನು ಕಟ್ಟಿದರೋ ಐನು ಗಜನಿ ಮೊಹಮ್ಮದ್ ಬತ್ತದು ಲೂಟಿ ಮಲ್ತೊಂದು ದೇತೊಂದು ಪೊಯೆ. ಭಾರತದಂಚಿನ ಶ್ರೀಮಂತ ದೇಶ ಬೊಕ್ಕ ಊಲ ದೇಶಲ ಇಜ್ಜಿ. ದೇತಂಚಿನ ತೀರ್ಥಸ್ಥಾನ ಬೊಕ್ಕ ಊಲ ಆಯ್ರ ಸಾಧ್ಯ ಇಜ್ಜಿ. ಅಂಡ ಇತ್ತಿತ್ತೆ ಅಂತೂ ಹಿಂದೂ ಧರ್ಮದ ಮಸ್ತ್ ತೀರ್ಥಸ್ಥಾನ ಆದು ಬುಡ್ತುಂಡು. ವಾಸ್ತವಡು ವಾ ಬಾಬಾ ಸರ್ವೇರ್ನ ಸದ್ಗತಿ ಮಲ್ಪೆರೋ ಆಯ್ತ ತೀರ್ಥಸ್ಥಾನ ಆದು ಪೊಡತ್ತೆ. ಇಂದು ಸಹ ಡ್ರಾಮುಡು ನಿಗದಿತವಾದುಂಡು. ತೆರಿಪವನೆಟ್ಟು ಮಸ್ತ್ ಸಹಜವಾದುಂಡು. ಅಂಡ ನಂಬರ್ ವಾರ ಅದೇ ತೆರೆಯೋನೆರು. ಇದೇ ಪಂಡ ರಾಜಧಾನಿ ಸ್ಥಾಪನೆಯಾವುದುಂಡು. ಸ್ವರ್ಗದ ಮಾಲೀಕರು ಈ ಲಕ್ಷ್ಮೀನಾರಾಯಣರಾದುಲ್ಲೇರು. ಮೊಕುಲು ಉತ್ತಮೆರಡ್ದಲ ಉತ್ತಮ ಪುರುಷರು ಅಕ್ಲೆನೆ ದೇವತೆಲು ಪಂದು ಲೆಪ್ಪೊಡಾಪುಂಡು. ದೈವಿ ಗುಣೆತ್ತಿನಕ್ಲೆನು ದೇವತೆ ಪಂದು ಲೆಪ್ಪೊಡಾಪುಂಡು. ಈ ಶ್ರೇಷ್ಠಾತಿ ದೇವತ ಧರ್ಮದಕುಲು ಪ್ರವೃತ್ತಿ ಮಾರ್ಗದಕ್ಲೆರು. ಆ ಸಮಯ ನಿಖಲ್ನೇ ಪ್ರವೃತ್ತಿ ಮಾರ್ಗ ಒಪ್ಪುಂಡು. ಬಾಬಾ ನಿಕ್ಲೇನು ಡಬಲ್ ಕಿರೀಟ ಸಾರಿಯಾದು ಮಲ್ತದೇರು. ರಾವಣೆ 5 ಬೊಕ್ಕ ರಡ್ಡುಲ ಕಿರೀಟನು ಜಬ್ಡದು ಬಿಡ್ತೆ. 5 ಬೊಕ್ಕ ಬಾಬಾ ಬತ್ತದು ನಿಕ್ಲೆಗಿ ನೆನಪು ಬೊಕ್ಕ ವಿದ್ಯೆರ್ದು ರಡ್ಡುಲ ಕಿರೀಟನು ಕೊರ್ಪೇರು. ಆಯ್ನದವರ ಪನ್ಪೇರು. ಓ ಗಾಡ್ ಫಾದರ್ ಎಂಕ್ಲೆಗೆ ಮಾರ್ಗನು ತೊಜ್ಪಲೆ ಮುಕ್ತಾದು ಮಲ್ಪುಲೆ. ಆಯ್ನದವರ ನಿಖಲ್ನ ಪುದರ್ನು ಮಾರ್ಗದರ್ಶಕರು ಪಂದು ದೀವೋಡಾಪುಂಡು. ಪಾಂಡವರು ಕೌರವರು ಯಾದವರು ಎಂಚಿನ ಮಲ್ತು ಪೋಯರು. ಬಾಬಾ ಎಂಕ್ಲೆನ ದುಃಖದ ರಾಜ್ಯರ್ದು ಬುಡ್ಪಲೆ ಈರ್ನ ಜೊತೆಲೆ ತೊಂದು ಪೋಲೆ ಪಂದು ಪನ್ಪೇರು. ಬಾಬಾನೇ ಸತ್ಯ ಖಂಡದ ಸ್ಥಾಪನೆ ಮಲ್ಪೇರು. ಐಕ್ ಸ್ವರ್ಗ ಪಂದು ಪನೋಡಾಪುಂಡು. 5 ಬೊಕ್ಕ ರಾವಣೆ ಅಸತ್ಯ ಖಂಡವಾದ ಮಲ್ಪೇರು. ಅಕುಲು ಕೃಷ್ಣ ಭಗವಾನ್ ವಾಚ ಪಂದು ಪನ್ಪೇರಾಂಡ ಬಾಬಾ ತೀರಿಪೇರು. ಶಿವ ಭಗವಾನ್ ವಾಚ ಭಾರತವಾಸಿಲ್ನ ಪುದರು ಬದಲಾವಣೆ ಮಲ್ತುನೆರ್ದವರ ಇಡೀ ಪ್ರಪಂಚನೇ ಬದಲಾಂಡು. ಕೃಷ್ಣ ಅಂತೂ ದೇಹಧಾರಿ ಆದುಲ್ಲೆ. ವಿದೇಹಿ ಅಂತೂ ಒರಿ ಶಿವಬಾಬಾ ಆದುಲ್ಲೇರು. ಈತೆ ಬಾಬನ ಮೂಲಕ ನಿಕುಲು ಜೋಕುಲಿಗೆ ಶಕ್ತಿ ತಿಕ್ಕೊಂಡು ನಿಕುಲು ಇಡೀ ವಿಶ್ವದ ಮಾಲೀಕ ಆದುಲ್ಲರು. ಆಕಾಶ ಭೂಮಿ ಮಾತಲ ನಿಕ್ಲಿಗೆ ತಿಗಿದು ಬಿಡ್ಪುಂಡು. ಮುಕ್ಕಾಲು ಕಲ್ಪ ಮುಟ್ಟಲ ಐನು ನಿಕ್ಲೆರ್ದು ದೇತೊಂಡ್ರೆ ಏರೆರ್ದಲ ಶಕ್ತಿ ಪುಜಿ. ಏಪ ಆಕಲ್ನ ವೃದ್ಧಿಯಾದ ಕೋಟ್ಯಾಂತರ ಅಂದಾಜಿ ಜನಸಂಖ್ಯೆ ಆದುಕೊಂಡು ಅಪಗ ಸೈನ್ಯನು ದೇತೊಂದು ಬತ್ತದು ನಿಕ್ಲೆನು ಗೆಂದುವೆರು. ಬಾಬಾ ಜೋಕುಲಿಗೆ ಏತೊಂಜಿ ಸುಖ ಕೊರ್ಪೇರು. ಆರ್ನ ಗಾಯನಲ ಉಂಡು ದುಃಖಹರ್ತ ಸುಖಕರ್ತ. ಈ ಸಮಯಡು ಬಾಬಾ ನಿಕ್ಲಿಗೆ ಕರ್ಮ ವಿಕರ್ಮದ ಗತಿನು ಕೊಲ್ಲುದು ತೆರಿಪವೆರು. ರಾವಣ ರಾಜ್ಯಡು ಕರ್ಮುಲು ವಿಕರ್ಮ ಆದು ಉಡ್ಪುಂಡು. ಸತ್ಯಗೊಟ್ಟು ಕರ್ಮ ಆದು ಉಪ್ಪುಂಡು. ಇತ್ತೆ ನಿಕ್ಲಿಗೆ ಒರಿ ಸದ್ಗುರು ತಿಗುದೇರು.
ಅರೇನು ಪತಿಯರ್ನ ಪತಿ ಪಂದು ಪನ್ಪೇರು ದೇಪಂಡ ಆ ಪತಿಯರ್ಲ ಸಹ ಅಕ್ಲೇನು ನೆನಪು ಮಲ್ಪೇರು ಆಯ್ನಿರ್ದವರ ಇಂದು ಏತು ವಿಚಿತ್ರವಾಯಿನ ನಾಟಕವಾದನ್ನು ಈತು ಸೂಕ್ಷ್ಮ ಆತ್ಮೋಡ ವಿನಾಶಿ ಪಾತ್ರ ಜಿಂಜಿದುಂಡು ಅವು ಏಪಲ ಸಮಾಪ್ತಿಯಾದ ಪೂಜೆ ಇಂದೆಕ್ ಅನಾದಿಯ ವಿನಾಶಿ ನಾಟಕ ಬಂದು ಪನೋಡಾಪುಂಡು ದೇವೇರು ಒರಿಯೇ ರಚನೆ ಅತ್ತಂಡ ಏನಿ ಬೊಕ್ಕ ಚಕ್ರ ಮಾತಲ ಒಂಜೆ ಅದೊಂದು ಏರು ರಚನೆಯಾದ ಆವಡು ರಚಯಿತನ ಆವಡು ತೆರಿಯೊಂದಿಜೇರು ಋಷಿ ಮುನಿಕುಲ್ಲ ಎಂಕ್ಲೆಗು ಗೊತ್ತುಜ್ಜಿ ಪಂದು ಪಂಡದು ಬುದ್ಪಿರು ಇತ್ತೆ ನಿಕುಲು ಸಂಗಮುಡು ಕುಲ್ದರು ನಿಕುಲ್ನ ಲಡೈ ಮಾಯದೊಟ್ಟಿಗೆ ಉಂಡು ಅವು ನಿಕ್ಲೇನು ಬುಡ್ಪುಜಿ ಜೋಕುಲು ಪನ್ಪೆರು ಬಾಬಾ ಮಾಯದ ಪೆಟ್ಟು ಬುಡ್ದುಂಡು ಐಕ್ ಬಾಬಾ ಪನ್ಪೆರು ಜೋಕ್ಲೆ ಮಲ್ತೊಂದಿನಂಚಿನ ಸಂಪಾದನೆ ಸಮಾಪ್ತಿ ಮಲ್ತೊಂಡರು ನಿಕ್ಲೆಗು ಸ್ವಯಂ ಭಗವಂತನೇ ಓದವಿರು ಐದವರ ಮಸ್ತ್ ಎಡ್ಡೆ ಓದುಡು ಇಂಚಿನ ವಿದ್ಯೆ ಬೊಕ್ಕ 5,000 ವರ್ಷದ ಬೊಕ್ಕನೇ ತಿಕ್ಕೊಂಡು ಎಡ್ಡೆ ವಿಷಯ ಮಧುರಾತಿ ಮಧುರ ಕಳೆದು ತಿರುಗುದು ತಿಕ್ಕಿನಂಚಿನ ಜೋಕ್ಲಿಗೆ ಪ್ರೀತಿದ ಮಾತಾಪಿತ ಬಾಪ್ತಾದ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ ಆತ್ಮೀಯ ಜೋಕ್ಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕ್ಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ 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 ಧಾರಣೆಗಾದ ಮುಖ್ಯ ಸಾರ ಈ ದುಃಖ ಧಾಮರ್ದು ಬುದ್ಧಿ ಹೋಗೋನು ನೆನಪು ಮಲ್ಪೊಡು ಸತೋ ಪ್ರಧಾನ ಅದು ಪೊಡು ರಡ್ ಬಾಬನ ಸಮಾನ ಪ್ರೇಮದ ಸಾಗರ ಶಾಂತಿ ಬೊಕ್ಕ ಸುಖದ ಸಾಗರ ಅದು ಪೊಡಾಪನು ಕರ್ಮ ವಿಕರ್ಮದ ಗತಿನು ತೆರಿದು ಸದಾ ಶ್ರೇಷ್ಠ ಕರ್ಮನು ಮಲ್ಪೊಡಾಪನು ವರದಾನ ಸದಾ ಉಮ್ಮಂಗ ಉತ್ಸಾಹಡಿತ್ತೊಂದು ಮನಸ್ಸುಡು ಕುಶಿತ ಗೀತೆ ಪನ್ಪುನಂಚಿನ ಅವಿನಾಶಿ ಅದೃಷ್ಟಶಾಲಿ ಭವ ನಿಕುಲು ಅದೃಷ್ಟಶಾಲಿ ಜೋಕುಲ ಅವಿನಾಶಿ ವಿದೀರ್ಧ ಅವಿನಾಶಿ ಸಿದ್ಧಿನು ಪ್ರಾಪ್ತಿ ಮಲ್ತುನವರು ತಮ್ಮ ಮನಸ್ಸುರ್ದು ಸದಾ ವಾಹವಾದ ಗೀತೆದ ಕುಶಿತ ಗೀತೆ ಪನೊಂದುಪ್ಪುಂಡು ವಾಹ ಬಾಬಾ ವಾಹ ಎನ್ನ ಅದೃಷ್ಟ ವಾಹ ಮಧುರ ಪರಿವಾರ ವಾಹ ಶ್ರೇಷ್ಠ ಸಂಗಮದ ಆಹ್ಲಾದಕರ ಸಮಯ ಪ್ರತಿ ಕರ್ಮ ವಾಹ ವಾಹ ಆದುಂಡು ಆಯ್ನಿರ್ದವರ ನಿಕುಲು ಅವಿನಾಶಿ ಅದೃಷ್ಟಶಾಲಿ ಆದುಲ್ಲರು ತಮ್ಮ ಮನಸ್ಸುಡು ದಯಗ್ ಅತಂಡ ಯಾನ್ ಬರ್ರೆ ಸಾಧ್ಯ ಇಜ್ಜಿ ವೈಗ್ ಬದಲಾದು ಪಂಡ ದಯಗ್ ಬದಲಾದು ವಾಹ್ ವಾಹ್ ಬೊಕ ಐ ಪಂಡ ಯಾನ್ ಪನ್ಪುನ ಬದಲಾದು ಬಾಬಾ ಬಾಬಾ ಶಬ್ದನೇ ಬರ್ಕೊಂಡು ಸ್ಲೋಗನ್ ಏರು ಸಂಕಲ್ಪ ಮಲ್ಪರು ಐಕ್ ಅವಿನಾಶಿ ಸರ್ಕಾರದ ಸ್ಟ್ಯಾಂಪ್ ವಾರ್ದು ಬಿಡ್ಲೆ ಅಪಗ ಅಟಲಾದುಪ್ಪರು ಮಾತೇಶ್ವರಿಜೆ ನ ಮಧುರ ಮಹಾವಾಕ್ಯ ಜೀವನದ ಆಸೆ ಪೂರ್ಣಾಪನ ಸುವರ್ಣ ಸಮಯ ಎಂಗುಲು ಮಾತ ಆತ್ಮಗೂ ಮಸ್ತ್ ಸಮಯದ್ದು ಇಂದು ಆಸೆ ಇತ್ತಂಡು ಜೀವನಡು ಸದಾ ಸುಖ ಶಾಂತಿ ತಿಕ್ಕಡು ಬಂದು ಇತ್ತೆ ಮಸ್ತ್ ಸಮಯದ ಆಸೆ ಪಂಡು ಪೂರ್ಣಾಪುಂಡು ಇತ್ತೆ ಇಂದು ಆದುಂಡು ಎಂಕುಲ ಅಂತಿಮ ಜನ್ಮ ಆ ಅಂತಿಮ ಜನ್ಮಡ್ಲ ಅಂತ್ಯವಾದುಂಡು ಎಂಕುಲು ಇಂದೇನು ಎಲ್ಲಿ ಅಕುಲಾದುಪ್ಪಡು ಮಲ್ಲಕುಲಾದುಪ್ಪಡು ಸುಖ ಅಂತೂ ಬೋಡತ್ತೆ ಆಂಡ ದುಃಖ ಒಯ್ದು ತಿಕ್ಕುಂಡು ಪನ್ಪುನೆತ್ತ ಬಗ್ಗೆಲ್ಲ ಸುರುಕು ತಿಳುವಳಿಕೆ ಬೋಡಾಪುನು ಇತ್ತೆ ನಿಕಲಿಗೆ ಜ್ಞಾನ ತಿಕ್ಕುದುಂಡು ಈ ಐನು ವಿಕಾರಡು ತಿಕ್ಕೊಂದಿನ ಕಾರಣ ಈ ಕರ್ಮ ಬಂಧನವಾದುಂಡು ಪಂದು ಐನು ಪರಮಾತ್ಮನ ನೆನಪದ ಅಗ್ನಿರ್ದು ಭಸ್ಮ ಮಲ್ಪೊಡಾಪುಂಡು ಕರ್ಮ ಬಂಧನದ್ದು ಬುಡ್ಪಾವನ್ರೆ ಇಂದುವೇ ಸಹಜ ಉಪಾಯ ಇಂಚಿನ ಸರ್ವಶಕ್ತಿವಂತ ಬಾಬನ ನೆನಪು ನಡತ್ತೊಂದು ತಿರುಗೊಂದು ಶ್ವಾಸೊಟ್ಲ ಒಪ್ಪೊಡು ಇತ್ತೆ ಈ ಉಪವಾಸವನ್ನು ತೆರಿಪವನ ಸಹಾಯ ಸ್ವಯಂ ಪರಮಾತ್ಮ ಬತ್ತದು ಮಲ್ತೊಂದುಲ್ಲಿರು ಆಂಡ ಇಂದೆಟ್ಟು ಇತ್ತೆ ಈ ಉಪಾಯನು ತೆರಿಪವನ ಸಹಾಯ ಸ್ವಯಂ ಪರಮಾತ್ಮ ಬತ್ತದು ಮಲ್ತೊಂದುಲ್ಲಿರು ಆಂಡ ಇಂದೆಟ್ಟು ಪುರುಷಾರ್ಥವಂತು ಪ್ರತಿಯೊಂಜಿ ಆತ್ಮಲ ಮಲ್ಪೊಡು ಪರಮಾತ್ಮ ಅಂತೂ ಬಾಬಾ ಶಿಕ್ಷಕ ಗುರುವಿನ ರೂಪುಡು ಬತ್ತದು ಎಂಕುಲಿಗೆ ಆಸ್ತಿ ಕೊರ್ಪೆರು ಆಯ್ನಿರ್ದವರ ಸುರುಕು ಆ ಬಾಬನ ಬಾಲೆ ಆವೊಡಿತ್ತುಂಡು 5 ಬೊಕ್ಕ ಶಿಕ್ಷಕರದು ಓದುಡು ವಾ ವಿದ್ಯರ್ದು ಜನ್ಮ ಜನ್ಮಾಂತರ ಸುಖ ಪ್ರಾಪ್ತ ಆದುಪ್ಪುಂಡು ಅರ್ಪಂಡ ಜೀವನ್ಮುಕ್ತಿ ಪದವಿಡು ಪುರುಷಾರ್ಥದ ಅನುಸಾರ ಪದವಿ ತಿಕ್ಕೊಂಡು ಬೊಕ್ಕ ಗುರು ರೂಪೋಡು ಪವಿತ್ರ ಆದು ಮಲ್ತದು ಮುಕ್ತಿ ಕೊರ್ಪೆರು ಪಂಡ ಈ ರಹಸ್ಯ ತೆರಿದು ಅಂಚಿನ ಪುರುಷಾರ್ಥ ಮಲ್ಪೊಡಾಪುನು ಪರತ್ ಖಾತೆ ಸಮಾಪ್ತಿ ಮಲ್ತದು ಹೊಸ ಜೀವನ ಮಲ್ಪೆರೆ ಇಂದುವೇ ಸಮಯವಾದುಂಡು ಈ ಸಮಯಡು ಏತು ಪುರುಷಾರ್ಥ ಮಲ್ಪರು ತಮ್ಮ ಆತ್ಮನು ಪವಿತ್ರವಾದು ಮಲ್ತೊನವರು ಆತೆ ಶುದ್ಧವಾಯಿನ ರೆಕಾರ್ಡ್ ಜಿಂಜೋವರು 5 ಬೊಕ್ಕ ಇಡೀ ಕಲ್ಪ ನಡತೊಂದುಂಡು ಆ ಪಂಡ ಇಡೀ ಕಲ್ಪ ಈ ಸಮಯದ ಸಂಪಾದನದ ಮಿತ್ತು ಅವಲಂಬಿತವಾದುಂಡು ತುಲೆ ಈ ಸಮಯಡು ನಿಕ್ಲೆಗ್ ಆದಿ ಮಧ್ಯ ಅಂತ್ಯದ ಜ್ಞಾನ ತಿಕ್ಕುಂಡು ಎಂಕ್ಲೆಗ್ ದೇವತೆ ಆವಡು ಬೊಕ್ಕ ಎಂಕ್ಲ ಏರುಣ ಕಲೆಯಾದುಂಡು 5 ಬೊಕ್ಕ ಅಲ್ಪ ಹೋದು ಪ್ರಾಲಬ್ಧನು ಭೋಗಿಸವ ಅಲ್ಪ ದೇವತೆಲೆಗ್ 5 ಬೊಕ್ಕ ವಿಚಾರ ಎಂಕುಲು ತೀರ್ಥಪೂರ್ವ ಪಂಡು ತೆರಿದು ಪೂಜೆರು ಒಂಜಿ ವೇಳೆ ಎಂಕುಲು ಸುಖನು ಭೋಗಿಸದು 5 ಬೊಕ್ಕ ತೀರ್ಥ ಬೂರಡಾಪುಂಡು ಪಂಡು ತೆರಿದಿತ್ತಂಡ ತೀರ್ಥಗ್ ಜಪ್ಪುನ ಚಿಂತೆಡು ಸುಖನು ಭೋಗಿಸವನೇನೆ ಇಜ್ಜಿ ಪಂಡ ಇಂದು ಈಶ್ವರ್ಯ ಕಾಯ್ದೆದ ರಚನೆ ಮಲ್ತುದುಂಡು ಮನುಷ್ಯ ಸದಾ ಏರುಣ ಪುರುಷಾರ್ಥ ಮಲ್ಪುವೆ ಪಂಡ ಸುಖಕ್ಕಾದು ಸಂಪಾದನೆ ಮಲ್ಪೆ ಅಂಡ ಡ್ರಾಮಡು ಅರ್ಧ ಪಾತ್ರ ಮಲ್ತುದುಂಡು ವಾ ರಹಸ್ಯನು ಎಂಕುಲು ತೆರಿಯೊಂದ
ಅಂಡ ವಾ ಸಮಯಡು ಸುಖತ ಸರದಿಪ್ಪುನಗ ಪುರುಷಾರ್ಥ ಮಲ್ತದ ಸುಖನು ಪಡೆಯುವುದು. ಇಂದುವೆ ಪುರುಷಾರ್ಥದ ಪೊರ್ಲುದ ನಟನ ಕೆಲಸ ಆದುಂಡು. ನಟನೆ ಮಲ್ಪುನವು ಸಂಪೂರ್ಣ ಸಮಯದ ಪೊರ್ಲುಡು ಪಾತ್ರನ ಅಭಿನಯ ಮಲ್ಪೊಡು. ಏರು ತೂಪೇರು ಅಕುಲು ವಾಹ ಪನ್ಪುನ ಲೆಕ್ಕಪ್ಪೊಡು. ಆಯ್ನೆರದವರ ನಾಯಕ ನಾಯಕನ ಪಾತ್ರ ದೇವತೆಲೆಗೆ ತೆಗೆದುಂಡು ಏರ್ನ ನೆನಪಾರ್ಥ ಚಿತ್ರದ ಗಾಯನ ಬೊಕ್ಕ ಪೂಜೆ ಮಲ್ಪೊಡಾಪುಂಡು. ನಿರ್ವಿಕಾರಿ ಪ್ರವೃತ್ತಿ ಹಿಡಿತಿದ್ದು ಕಮಲದ ಪೂತ ಅವಸ್ಥೆ ಮಲ್ತುನೋಡು. ಇಂದುವೆ ದೇವತೆಲ್ನ ಪೊರ್ಲುದ ಈ ಪೊರ್ಲುನು ಪಂಡ ಸುಂದರತೆಯನ್ನು ಮರಪು ನೆರೆದವರನೇ ಭಾರತಡು ಇಂಚಿನ ದುರ್ದಶ ಬೈದುಂಡು. ಇತ್ತೆ ಕೂಡ ಇಂಚಿನ ಜೀವನ ಮಲ್ಪನಂಚಿನ ಸ್ವಯಂ ಪರಮಾತ್ಮ ಬೈದೇರು ಇತ್ತೆರ್ನ ಕೈ ಪತ್ತು ನೆರೆದವರ ಜೀವನದ ದೋಣಿ ಪಾರಾದುಪುಂಡು. ಅಚ್ಚ ಓಂ ಶಾಂತಿ.